ಹರೇ ಕೃಷ್ಣ ಶುಭ ದಿನ ಮಾತೆರೆಗ್ಲಾ ಇನಿ ಕಾಂಡೆನೆ ಯಾನ್ ವ್ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ದಾದೆಕ್ ಪಂಡ ಮುರನಿದ ಶೀಮಿಗೆ ಮಲ್ತಿತ್ತತೆ ಒರಿದಿತ್ತುಂಡು ಅವ್ಲು ಮಸ್ತ್ ಲಾಯ್ಕ್ ಆದಿತ್ತುಂಡು ಒರಿದಿನಲ ಬೆಚ್ಚ ಮಲ್ತ್ ಅಂಚನೆ ದೀದಿತ್ತೆ ರಡ್ಡ್ ದಿನ ಕಜಿಪುಡು ತಿಂಡ ಇನಿ ಉಪ್ಪಿಟ್ಟು ಮಲ್ಪುಗ ಪಂಡದು ಯಾನ್ ಮಸ್ತ್ ಸಿಂಪಲ್ಡ್ ಮಲ್ತೊಂದುಲ್ಲೆ ಮಸ್ತ್ ದಾಲ ಇಂಗ್ರೀಡಿಯೆಂಟ್ಸ್ ಪಾಡೊಂದಿಜ್ಜಿ ಯಾನ್ ಸಿಂಪಲ್ಡ್ ಮಲ್ತೊಂದಿಪ್ಪುನು ಇತ್ತೆ ಎಣ್ಣೆ ಪಾಡ್ದು ಬೊಕ್ಕ ದಾಸ್ಮಿ ಪಾಡ್ದು ಬೋಂಡ ಚೂರು ನೆಯ್ಲ ಪಾಡೊನೊಲಿ ಬೊಕ್ಕ ಕಡಲೆಬೇಳೆ ಉರ್ದು ನೀತೆನ್ ಪಾಡೊನೊಡು ಬೊಕ್ಕ ಬೇವು ಸೊಪ್ಪು ಇತ್ತಂಡ ಬೇವು ಸೊಪ್ಪುಲ ಪಾಡೊಡು ಉಂದು ಪೂರ ಪಾಡ್ದು ಚೂರು ಫ್ರೈ ಮಲ್ತೊನೊಡು ನೆಕ್ಕ್ ಬೇತೆ ಬೋಂಡಲ ನಮ ಟೊಮ್ಯಾಟೊ ಪೂರ ಪಾಡೊಲಿ ಟೊಮ್ಯಾಟೊ ಕ್ಯಾರೆಟ್ ಪೂರ ಬಟ್ ಐನ್ ಪೂರ ಯಾನ್ ಪಾಡೊಂದಿಜ್ಜಿ ಮೂಲು ಈರುಳ್ಳಿಲ ಕಾಯಿ ಮುಂಚಿಲ ಪಾಡೊಂದುಲ್ಲೆ ದಾಯೆಗ್ ಪಂಡ ಟೊಮೆಟೊ ಇಲ್ಲಲ್ ಇಷ್ಟ ಆಪುಜಿ ಜೋಕ್ಲೆಗ್ ಅಂಚಾದ್ ಸಿಂಪಲ್ ಆದ್ ಮಲ್ತೊಂದುಲ್ಲೆ. ನೆನ್ನೊಂಚೂರು ಗೋಲ್ಡ್ ಕಲರ್ ಬನೇಟ ಫ್ರೈ ಮಲ್ಪೊಡು ಚೂರು ಉಪ್ಪು ಪಾಡ್ದು ಫ್ರೈ ಮಲ್ತ್ಂಡ ಬೇಗ ಸಾಫ್ಟ್ ಆಪುಂಡು ಅವು ಅಂಚನೆ ಕಾಯಿ ಮುಂಚಿಲ ಮಸ್ತ್ ಪಾಡ್ದಿಜ್ಜಿ ಒಂತೆ ಪಾಡ್ದೆನು ಜೋಕ್ಲೆಗ್ ಖಾರ ಆಂಡ ತಿನಿಯರ ಆಪುಜತೆ ಐಕೋಸ್ಕರ ಚೂರು ಮಂಜಲ್ದ ಪೊಡಿಲ ಪಾಡೊಂದುಲ್ಲೆ ಕಲ್ಲರ್ಗ್ ಅವು ನಮ ಪ್ಯಾಕೆಟ್ ತಿಕ್ಕುಂಡತ್ತೆ ಶೇಮಿಗೆ ಅಂಚನೆ ಆಪುಂಡು ಅಂಚ ಮಲ್ತ್ಂಡ ಮಸ್ತ್ ಲಾಯ್ಕ್ ಆಪುಂಡು. ಇತ್ತೆ ಎಲ್ಯ ಉರಿಟೆ ಒಂಚೂರು ಫ್ರೈ ಮಲ್ತೊನ್ಗ ಮಂಜಲ್ ಪೂರ ದಾದಕ್ ಪಂಡ ಪಜ್ಜಿ ಸ್ಮೆಲ್ ಪೋವಡಂದ್ ಆಕ್ಚುಲಿ ಈ ಸಲತ ಸೇಮಿಗೆ ಮಸ್ತ್ ಲಾಯ್ಕ್ ಆತುಂಡು ಅವು ವೈಟ್ ರೈಸ್ ಅತ್ತೆ ಪಂಡ ಕಜೆ ಅರಿಯೆ ಬೊಲ್ದು ಬೈದಿನಿ ಬಾಯ್ಲ್ಡ್ ರೈಸ್ ತುಲೇತ್ ಲಾಯ್ಕ್ ಬೈದ್ಂಡ್ ಸೇಮ್ ಶಾಪ್ ತಿಕ್ಕುನತ್ತ ನಮಕ್ ಸೇಮಿಗೆ ಐನ್ ಬೇಯ್ಪದಾಯ್ ಬೊಕ ಆಪುಂಡು ಅಂಚನೆ ಉಂಡು ಉಂದು ಸೇಮ್ ಉದುರು ಉದುರಾದ್ ಅಂಟ್ ಅಂಟ್ ಸ್ಟಿಕ್ಕಿ ಸ್ಟಿಕ್ಕಿ ಆದ್ ದಾಲ ಇಜ್ಜಾಂಡ್ ಬಟ್ ಮಸ್ತ್ ಲಾಯ್ಕ್ ಇತ್ತುಂಡು ಎಂಕಂತು ಮಸ್ತ್ ಖುಷಿ ಆಂಡ್ ತುಲೇತ್ ಲಾಯ್ಕ್ ತೋಜೊಂದುಂಡು ನಿಕ್ಲೆಗ್ ಸೇಮ್ ಅಂಚನೆ ಆತುಂಡು ಅಂಚ ಐತೆ ಓಕೆ ನೆನ್ ಪೂರ ಒರ ಮಿಕ್ಸ್ ಮಲ್ತೊನ್ಗ ನೆಕ್ಕ್ ಬೋಂಡ ನಮ ಕ್ಯಾರೆಟ್ ಪಾಡೊಲಿ ಎಕಡೆ ಪಂಡ್ಲೆಕನೆ ಟೊಮ್ಯಾಟೊ ಪಾಡೊಲಿ ಬೇತೆ ವೆಜಿಟೇಬಲ್ಸ್ ಪೂರ ನಿಕ್ಲೆಗ್ ಇಷ್ಟ ಇತ್ತಿನ ಐನ್ ಪಾಡೊನೊಲಿ ಬಟ್ ಯಾನ್ ಮೂಲು ಮಸ್ತ್ ಸಿಂಪಲ್ ತೂಯರತ ನಿಕ್ಲೆ ಇತ್ತೆ ಸಿಂಪಲ್ಡ್ ಮಲ್ತೊಂದುಲ್ಲೆ ಬೊಕ ನಿಕ್ಲ್ ಬೋಂಡ ಚೂರು ನೆಯ್ಲ ಪಾಡೊಲಿ ಟೇಸ್ಟ್ ಜಾಸ್ತಿ ಆಪುಂಡು ನೆನ್ ಲಾಯ್ಕ್ ಒರ ಇತ್ತೆ ಮಿಕ್ಸ್ ಮಲ್ತೊನ್ಗ ನಮ ಎಲ್ಯ ಉರಿಟೆ ಮಿಕ್ಸ್ ಮಲ್ತೊನ್ಲೆ ಲಾಯ್ಕ್ ಮಿಕ್ಸ್ ಮಲ್ತ್ ಆಯಿ ಬೊಕ್ಕ ನೆಕ್ಕ್ ನಮ ತಾರೈನ್ ಪಾಡೊಡು ಪೆರೆದಿತ್ತಿನ ತಾರೈನ್ ಪಾಡೊಡು ಒಂತೆ ಜಾಸ್ತಿಯೇ ಪಾಡ್ಲೆ ಟೇಸ್ಟ್ ಜಾಸ್ತಿ ಆಪುಂಡು ಬೋಡಿತ್ತಂಡ ಪಾಡೊಲಿ ಬೊಡ್ಚಿಂಡ ಸ್ಕಿಪ್ ಮಲ್ಪೊಲಿ ಸೊ ಇತ್ತೆ ನಮ ಇಲ್ಲಲೆ ಮಲ್ತಿನ ಸೇಮಿಗೆದ ಉಪ್ಪಿಟ್ಟು ಸೂಪರ್ಬ್ ಆದ್ ರೆಡಿ ಆತುಂಡು ನನ ತಿನ್ಪುನ ಒಂಜೆ ಬಾಕಿ ನಿಕ್ಲ್ ಬೋಂಡ ನೆಟ್ಟ್ ಸಕ್ಕರೆ ಎಲ್ಲ ಪಾಡೊಲಿ ಕೆಲವೆರೆಗ್ ಸ್ವೀಟ್ ಇಷ್ಟ ಆಪುಂಡು ಜೋಕ್ಲೆಗ್ ಪೂರ ಅಂಚ ಇತ್ತುಂಡ ಸಕ್ಕರೆ ಎಲ್ಲ ಪಾಡೊಲಿ ಇಜ್ಜಿಂಡ ಖಾಲಿ ಇಂಚನೆ ತಿನ್ನೊಲಿ ಚಾದೊಟ್ಟುಗು ತಿಂಡ ಇಲ್ಲಲೆ ಮಲ್ತಿನ ಶಾವಿಗೆ ಉಪ್ಪಿಟ್ಟು ರೆಡಿ. ಶುಭ ದಿನ ಲಕ್ಲೆ ಶುಭ ದಿನ ಕೃಷ್ಣ. ಅಂಚಿನ ಕೃಷ್ಣನಿ ಶಾಲೆ ಪೇರುಂಡ ಕೃಷ್ಣ ಕೋಡೀರಿಂಚಿನ ಪಂತಿನ ಪಾಪದ ಮಿಸ್ಸಿಡ ಹೌದಾನೆ ಪನೋಡು ಅಕ್ಲೆ ಅಕ್ಲೆಲ್ಲ ಗೊತ್ತಾಪುಂಡತ್ತ ಇರು ದಾದ ಮಲ್ಪುವಾರ್ ಶಾಲೆಗ್ ಪೋದು ಉಂದು ಪನ್ಲೆ ಪಾಪದ ಮಿಸ್ಸಿಡ ದಾದ ಪಂಡರು ಪನ್ಲೆ ಪನ್ಲೆ ಬೊಕ ತಿಂಡಿ ತಿಂದು ಬಿದಡೋಡು ಪನ್ಲೆ ಶಾಲೆಗ್ ಪೋದು ಪಾಪದ ಮಿಸ್ಸಿಡ ದಾದಕ್ಕೆ ಎನ್ನ ಇರು ದಾದಕ್ಕೆ ಎನ್ನಿ ಪನ್ನು ಪಾಪದ ಮಿಸ್ಸಿಡ ದಾದಕ್ಕೆ ಎನ್ನಿ ಶಾಲೆಗೆ ಹೋದು ಮಿಸ್ಸಿದ ಪನ್ ಪಾಪದ ಮಿಸ್ಸಿನ ಪಂಡೆ ಒಂದು ಕಂಪ್ಲೀಟ್ ಆಗಿ ಪಂಡೆ ಒನ್ ಕಂಪ್ಲೀಟ್ ಆಗಿಲ್ಲ ಅಂತ ಬುಕ್ಕ ಮಿಸ್ ಜೋದ ಮಿಸ್ ಬಂದಿದ್ದಾರೆ ಅಂತ ಕೇಂದ್ರನಾ ಕೇಂದ್ರ ಬುಕ್ಕ ಮುದ್ದು ಕೃಷ್ಣ ತಂದೆ ಏರು ಜೋದ ಮಿಸ್ ಈ ಪಾಪದ ಮಿಸ್ಸಿಡಕ್ಕೆ ಎನ್ನಾತ ಜೋರ್ದ ಮಿಸ್ ಬಂದಿಲ್ವಾ ಅಂದು ಆರು ದಾಲ ಮಲ್ತಿಜ ಆರು ತೆಲ್ತೀರ ಪಾಪದ ಮಿಸ್ ತೆಲ್ತು ಪೋಯರ ಆರು ಆರು ಬೊಕ ಪೋದು ಯಮುನ ಮಿಸ್ಸಿಡ ಪಂಡೇರು ನಿನ್ನ ಜೋರ್ದ ಮಿಸ್ಸಿಡ ಆರು ಯಮುನ ಮಿಸ್ ಬತ್ತಿದ್ದು ನಿಕ್ಕ ಮುದ್ದು ಕೃಷ್ಣ ಪಂಡೇರತ ತುಲೆ ನಮ್ಮ ಕೃಷ್ಣ ಶಾಲೆಗೆ ಪೋದು ಏತ್ ಕಾರ್ಬಾರ್ ಮಲ್ಪೆಂದು ಅತ ಆಯಗ್ ರಡ್ಡ್ ಮಿಸ್ ಒಂಜಿ ಪಾಪದ ಮಿಸ್ಸಿಗೆ ಒಂಜಿ ಜೋರ್ದ ಮಿಸ್ಸಿಗೆ ಅವು ಚೂರು ಅಕ್ಲು ಜೋರು ಮಲ್ತಿನಲ್ಲ ಅವು ಜೋರಿ. ಹರೇ ಕೃಷ್ಣ ಶುಭ ದಿನ ಮಾತೆರೆಗ್ಲಾ ಜೋಕ್ಲೆನ್ ಪೂರ ಸ್ಕೂಲ್ ಕಟ್ಪುಡ್ದಾಂಡ್ ನನ ಯಾನಂತೆ ಬೆಚ್ಚ ನೀರು ಪರ್ಕಾಂದು ಬರೋಂದುಲ್ಲ ಇತ್ತೆ ಚೂರು ಚೂರು ಕಾಂಡೆಲ್ ಹಾಕುದು ಬೆಚ್ಚ ನೀರು ಪರ್ಪೆ ಬಜ್ಜಿ ಬಂಜಿ ಅಪ್ಪುಜಿ ಪರಿಯರ ಅಂಡಲ ಪರ್ಪುನು. ಕುಜ್ಜಲ್ ಪೂರೆಲ ಗಡಿ ಪೋತುಂಡು ನೀರು ಪರಂದೆ ಪರಂದೆ ನಮ್ಮ ಖಾಲಿ ಬಂಜಿಗ್ ನೀರು ಪರಂಡ ಹೇರ್ ಫಾಲ್ ಕಡಿಮೆ ಆಪುಂಡು ಅಂಚನೆ ಕುಜಲ್ ಡ್ರೈ ಆಪುನಲ ಕಡಿಮೆ ಆಪುಂಡು ಅಂಚಾದ ಐಕೋಸ್ಕರ ಪರೊಂದುಲ್ಲೆ ಅಂಚಿನ ಎಂಕ್ ನೀರು ಪರ್ರನೆ ಆಪುಜಿ ವಾಮಿಟ್ ಬತ್ತಿಲೆಕ್ಕ ಆಪುಂಡು ಯಾನ್ ಒರ್ತಿಯೇ ನಾನು ಇಂಚ ಪ್ರಾಬ್ಲಮ್ ಇಪ್ಪುಂಡು ನೀರು ಪರಂಡಲ ವಾಮಿಟ್ ಬರ್ಪುಂಡು ಅವು ಇಲ್ಲಿರ್ದೆ ನೀರು ಪರ್ಪುಜಿ ಯಾನು ಕೃಷ್ಣನ ಡೆಲಿವರಿಡ್ ಅಂತ ನೀರು ಪರ್ತೆ ಆತೆ ಐಕೆನ ಸ್ಕಿನ್ ನಿಜವಾದ ನಮ್ಮ ಏತ್ ನೀರು ಪರ್ಪ ಆತ್ ಲೈಕ್ ನಮ್ಮ ಸ್ಕಿನ್ ಇಪ್ಪುಂಡು ಎನ್ನ ಫೇಸ್ ಸ್ಕಿನ್ ಅಂಡಲ ಓಕೆ ಬಟ್ ಹ್ಯಾಂಡ್ ಬೊಕ್ಕ ಕಾರ್ದ ಸ್ಕಿನ್ ಉಂಡತೆ ಮಸ್ತ್ ಡ್ರೈ ಎನ್ನ ಒಂಥರ ನೆರಿಗಟ್ಲೆಕ್ಕ ಇಪ್ಪುಂಡು ಕಾಂಡ ಸರಿ ಇಪ್ಪುಂಡು ಬೊಕ ಬೊಕ್ಕ ನೆರಿಗಟ್ಲೆಕ್ಕ ಅಪ್ಪುಂಡು ಅವು ನೀರು ಪರಂದೆ ಸೊಲ್ಯೂಷನ್ ಗೊತ್ತುಂಡು ಬಟ್ ಆಂಡಲ ಆ ಸೊಲ್ಯೂಷನ್ ಮನ್ಪೆರ ಆಪುಜಿ ಅಡ್ಡಿಲ ಉಂಡು ಮೀಯರ ಬೆಚ್ಚನಿರ್ಲ ಉಂಡು ಆರೆಗ್ ನನ್ನ ಬಾಯ್ ಬೊಕ್ಕ ನುಪ್ಪು ಗರಿ ಪಾಡುಡು ತಿಂಡಿ ತಿಂದಾತಿಜಿ ತಿಂಡಿ ತಿಂದಾವು ತಿಂಡಿ ತಿನ್ನಾಗ ವೀಡಿಯೋ ಮನ್ಪುಜಿ ನಿಕ್ಲ್ ತಮಾಷೆ ಮನ್ಪ ಏತ್ ಪೊರ್ತುಗಳ ದಾದಂಡ ತಿನ್ನೊಂದು ಇಪ್ಪರತ್ತ ಅಂದ ಐಕ್ ಅರ್ಧ ಅಂಡು ಸೇಮಿಗೆ ತಿನ್ಕ ಬಲೆ ಸೇಮಿಗೆ ಮಲ್ತಿನ ರಡ್ಡ ರಡ್ಡಿ ಮನ್ಪೋಲಿ ಕೋಡೆ ಮುಟ್ಟ ಕಜ್ಜಿ ಕೊಡ್ತೀನ ಇನಿ ಸೇಮಿಗೆ ಉಪ್ಪು ಕರಿ ಮಲ್ತೀನಿ ಸೇಮೆದಡ್ಡೆ ಕೊಟ್ಟಿಗೆ ಇಡ್ಲಿ ಒಪ್ರ ಮಲ್ತಿನ ರಡ್ಡು ದಿನ ತಿಂಡಿಗೆ ಮಣ್ಣೆ ಬೆಚ್ಚ ದಾದ ಮನ್ಪಾರ ದಿನ ದಿನ ಆಲ ಮನ್ಪೊಡದ ಪರಿಮಳ ಹಾಕೊಂದುಂಡು ಚೂರು ಹಾರ್ಲಿಕ್ಸ್ ಮಲ್ತದ ಬೊಕ್ಕ ಸೂಪರ್ ಆತಂದ ಸೇಮೆದ ಉಪ್ಪಿಟ್ಟು ಸಿಂಪಲ್ ಅದು ಮಲ್ತೀನಿ ಅಂದ ಆಲ ಪಾಡ್ದಿಜ್ಜಿ ಗೋಡಂಬಿ ಟೊಮ್ಯಾಟೊ ಪೂರ ಪಾಡೋಲಿ ಕ್ಯಾರೆಟ್ ಬಟ್ ಬಟ್ ಅಂದ ಆಲ ಪಾಡ್ದಿಜ್ಜಿ ಆಂಡಲ ಟೇಸ್ಟಿ ಆಗ್ತದೆ ತಿಂಡ್ರೆ ಎನ್ನದು ರಡ್ನೇ ಸಲ ಅತ್ತ ಅಮ್ಮಿ ಓಕೆ ತಿಂಡಿ ಪೂರ ತಿಂದಿದ್ದು ಬೊಕ್ಕ ನಿಕ್ಲೆಗೆ ಅಂತ ತಿಕ್ವೆ ತಿಂಡಿ ತಿಂದು ಅಂತ ಬೇಲೆ ಪೂರ ಉಂಡು ಬೊಕ್ಕ ತಜಂಕ್ ಉಂಡು ತಜಂಕ್ ಫ್ರಿಜ್ ಉಂಡು ಐನು ಇಂದು ಮನ್ಪು ಆ ಜಾಗ ಐಕ್ ಪೆಲತರಿ ಉಳಿತುಂಡು ಬಟ್ ಪೆಲತರಿ ಇಜ್ಜಿ ಇತ್ತುಂಡು ಹಾಳಾತುಂಡು ಪೂರ ಬೊಕ್ಕ ಬಾಯ್. ಹಾಯ್ ಮಾತಾರಿಲ್ಲ ನಾನು ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ತಿಜ್ಜಿ ಕಡು ಕಡು ಬೊಕ್ಕ ಜೋಕ್ಲು ಬತ್ತೀರಾ ಜೋಕ್ಲು ಬತ್ತೆ ಬೊಕ್ಕ ಕೃಷ್ಣಗ್ ಬರೆಪ್ಪ ಅವನು ಪತ್ತು ಪುರ ಬೊಕ್ಕ ಕೃಷ್ಣಿ ಒನಸ್ ಮಲ್ಪುರ ನಾಯಗ್ ಮೊಬೈಲ್ ಕೊಡು ಅಂಚ ಪೂರ ಉಂಡು ಕತೆ ಅಂಚ ವ್ಲಾಗ್ ಮಲ್ಪರ ಆಯ್ಜಿ ಮತ್ತೆ ಗಂಟೆ 8 ಸಾರಿ 9 10 9 ಅಂತಿಲ್ಲ ಆಮ್ಲೆಟ್ ಮಲ್ತದಿಲ್ಲ ಚಪಾತಿ ಅಣ್ಣ ಅರೆಗ್ ಅದು ಬರೋಡಾಯ್ತಲ್ಲ ಇದಿಜ್ಜಾರೆ ಹನಿ ಆನದ ಆನ ಮುಟ್ಟು ಜಾಯ್ ಬುಲಿಪ್ಪೆ ಆವು ಆವು ಆಯ್ ತಿಂಡಿ ತಿನ್ನೊಂದಿಲ್ಲ ಅನ್ನಿದೆ ತೊಂದರೆ ರೂಪಾಯಿ ಅಲ್ಲ ಈ ಕೋಪ ಆಯ್ತು ಅಂಚ ವ್ಲಾಗ್ ಕಂಟಿನ್ಯೂ ಮಲ್ತಿದ್ದಾನೆ ಬೇಗ ಜೆಪ್ಪೊಡೊಂದು ಬೇಗ ಬೇಗ ಬೇಲೆ ಮಲ್ತೀನಿ ಅನ್ನಿ ಉಣ್ಣು. Krishna, you enough? Give me. Krishna, you want omelette? Hmm? Why? You eat omelette. For me, Krishna. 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 ಆ ಸೂಪರ್. ಅಮ್ಮಮ್ಮ. ಆಲೆಕೋರ್ ಆಲೆಕೋರ್ ಎಂಕ್ಯಾ ಎಂಕ್ಯಾ ಅವು ಅವು ಸೋಪ್ ಆಡ್ಬಾರ್ದು ಗಲೀಜಾಪ್ ನಿಂಕು. ಎಂಕ್ ಬೊರ್ಚ ಅರ್ಕಂಜಿಗರ್ ಎತ್ತೋ ನಾವು ಉಂಡತ್ತ. Why you not eat omelette? English ಪಾಡ್ಸಿರ್ಲಿ. ಎಂಕ್ಲ ಬಟ್ಟರೆ ಬಟ್ಲರ್ ಇಂಗ್ಲೀಷ್ ತಿಳಿಪೊಡ್ಚಿ ಎನ್ನಲ ಕೃಷ್ಣನಲ್ಲ ಹನಿ ಗೊತ್ತು ಬಂತೆ. Krishna, Krishna, why are you not eating omelette? Why? ಇದು ತಿನ್ನೊಂದಿಲ್ಲ. ಯಾವುದು ಅದು? ತಿನ್ನೋದಿಲ್ಲನಾ? ಅದು ಎಂತ ಅದು? ನಮಗೆ ನೋಡು ಸ್ಪೆಷಲ್ ತಜಂಕ ಪಲ್ಯ ಗಂಜಿ. ಹಾಂ, ನಾಡಿದ್ದು ಪರೀಕ್ಷೆ ಉಂಟಲ್ಲ? ಹ್ಞೂ, ನಾಡಿದ್ದು ಪರೀಕ್ಷೆ ಉಂಟಲ್ಲ? ಹ್ಞೂ, ಮೊಬೈಲ್ ಇಲ್ಲ, ಪರೀಕ್ಷೆ ಉಂಟಲ್ಲ. ನನಗೆ ಸ್ವಲ್ಪ ವಿಡಿಯೋ ಮಾಡಲಿಕ್ಕೆ ಉಂಟು, ಆಮೇಲೆ ಮೊಬೈಲ್ ಕೊಡ್ತೇನೆ. ಹನಿಗೆ ಮತ್ತೆ ನಿನಗೆ, ಹನಿಗೆ ಮತ್ತೆ ನಿನಗೆ ಪರೀಕ್ಷೆ ಉಂಟಾ ಇಲ್ವಾ ಹೇಳು. ಈ ಸಲ ಬರೀಲಿಕ್ಕೆ ಅಲ್ಲ ನಿಂಗೆ ಗೊತ್ತುಂಟ ಬರೀಲಿಕ್ಕೆ? ಹ್ಮ್, ಗೊತ್ತುಂಟ ಬರೀಲಿಕ್ಕೆ? ಗೊತ್ತುಂಟಾ? ಹ್ಮ್ ಹ್ಮ್ ಹ್ಮ್. ಅಂಚನೆ ಇಂದು ನೆಕ್ಸ್ಟ್ ಡೇದ ನೆಕ್ಸ್ಟ್ ಡೇ ನಮ್ಮ ಇಲ್ಲಗ್ ಬೇಲೆಗ್ ಬೈದಿತ್ತೆರ್ ನಿಕ್ಲ್ ತೂದಿಪ್ಪರ್ ಜಾಲಡ್ ಫುಲ್ ಪಂತಿ ಬೈದಿತ್ತೆರ್ ಐನ್ ಪೂರ ಕ್ಲೀನ್ ಮಲ್ತೊಂದುಲ್ಲೆರ್. ಅಂಚ ರಡ್ಡ್ ಮೂಜಿ ಜನ ಬೇಲೆಗ್ ಇತ್ತೆರ್. ಎಂಕ್ ಜಾಸ್ತಿ ವ್ಲಾಗ್ ಮಲ್ಪೆರೆ ಆಯಿಜಿ, ಐಕ್ ಒಂತೆ ಮಲ್ತ್‌ದಿಯೆ. ಅಂಚನೆ ಸೋಲಾರ್ ಪೂರ ಮಲ್ಪೆರೆ ಉಂಡು ಅಂತ ಅಂಚ ಒಂಜಿ ರಡ್ಡ್ ದಿನ ಬೇಲೆ ಇಪ್ಪುಂಡು, ರಡ್ಡ್ ಮೂಜಿ ದಿನ ಎಂಕ್ ವ್ಲಾಗ್ ಮಲ್ಪೆರೆಲ ಆಪುಜಿ. ಓಕೆ, ಇಂತ ಈ ಕಿನ್ಯ ವ್ಲಾಗ್ ಯಾನ್ ಇಡೆಗೆ ಮುಗಿಪ್ಪೆ. ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕುವೆ. ಆತ್ನೆಟ ಮಾತೆರ್ಲ ಖುಷಿ ಆದಿಪ್ಪುಲೆ, ಮಾತೆರೆನ್ಲ ಖುಷಿ ದೀವೊನ್ಲೆ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲ. ನೆಕ್ಸ್ಟ್ ಆಂಡ ಚತುರ್ಥಿ, ಗಣೇಶ ಚತುರ್ಥಿದ ವ್ಲಾಗ್ ನಿಕ್ಲೆಗ್ ತಿಕ್ಕುವೆ, ಓಕೆನಾ? ಆತ್ನೆಟ ನಾನು ಮಾತೆರ್ಲ ಮಸ್ತ್ ಮಿಸ್ ಮಲ್ತೊಂದಿಪ್ಪುಲೆ. ಓಕೆ, ಹರೇ ಕೃಷ್ಣ, ಹರಿ ಬೋಲ್ ಮಾತೆರೆಗ್ಲ. ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ ಮುರಿ ಕೃಷ್ಣ ಕೃಷ್ಣ.